ಹಾಯ್ ಯಾನ್ ಮಲ್ಲಿಕ ಯಾನ್ ಇನ್ನಿನಕಲೆಗ್ ತಡ್ಡೆ ತಜ್ಜಿ ಗಿಡ್ಪುನ ವಿಡಿಯೋ ಮಲ್ತೊಂದುಲ್ಲೆ ತಡ್ಡೆ ತಜ್ಜಿ ಎಂಚ ಗಿಡ್ಪುನ ಪಂದೆನ್ ತೋಜಾವೆ ಐಕೆ ಯಾನಿತ್ತೆ ತಡ್ಡೆಗ್ ಪೂ ಪಾಡ್ರೆ ಖಜಿರ ಪೂ ಕೊಯ್ಯರೆ ಬೈದಿನಿ ತಡ್ಡೆ ತಜ್ಜಿ ಒಂಜಂಚಿ ಉರುಡು ಒಂಜಂಚಿ ಕ್ರಮುಟ್ಟು ಗಿಡ್ಪೆರ್ ಅಂಡ ಎಂಕಲ ಉರುಡು ಎಂಚ ಗಿಡ್ಪುವೆರ್ ಎಂಚ ಪೂರ ಮಲ್ಪೆರ್ ಪಂದೆ ಆನಿನಿ ತೋಜಾವೆನಿಗಲೆಗ್ ತಡ್ಡೆಗ್ ಪೂ ಪಾಡ್ನ ನೆಡ್ದುಂಬಿ ಅನ್ ವಿಡಿಯೋ ಮಲ್ದೆ ಅಂಡ ಇನಿ ಆನೆ ತಡ್ಡೆ ತಜ್ಜಿ ಗಿಡ್ಪುನಿ ಎಂಚ ಬಂದು ವಿಡಿಯೋ ಮಲ್ತೊಂದುಲ್ಲೆ ತಡ್ಡೆ ತಜ್ಜಿ ಗಿಡ್ಪುನು ಚೌತಿಡ್ ಬೊಕ್ಕ ಕನ್ಯದ ಸಂಕ್ರಾಂತಿ ಬರೋಡ್ದು ದುಂಬು ಗಿಡ್ಪೋಡು ತಡ್ಡೆ ತಜ್ಜಿನ ದುಂಬುಂಚಿ ತಡ್ಡೆ ತಜ್ಜಿ ಗಿಡ್ಪುನಲ್ಲ ಮಸ್ತ್ ಗಮ್ಮತ್ ಇತ್ತಂದು ಇಲ್ಲಿ ತುಂಬ ಜನ ಇತ್ತೇರು ಅದ ಮಸ್ತ್ ಗಮ್ಮತ್ತುಡು ತಡ್ಡೆ ತಜ್ಜಿ ಗಿಡ್ತೊಂದಿತ್ತೇರು ನನ್ನ ವಿಡಿಯೋ ಪೂರ ತುಲೆ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಏರು ಸಬ್ಸ್ಕ್ರೈಬ್ ಮಲ್ಚರ್ ಹಾಗೂ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ತಡ್ಡೆ ತಜ್ಜಿ ಗಿಡ್ಪುನು ರಾತ್ರಿಗ್ ಪಗೆಲ್ಗತ್ತು ಕತ್ತಲೆ ಆಯಿ ಬೊಕ್ಕ ಒಂಚೂರು ಕತ್ತಲೆ ಆವಡು ಮಸ್ತ್ ರಾತ್ರಿಗ್ಲತ್ತು ತಡ್ಡೆ ತಜ್ಜಿ ಗಿಡ್ಪುನಾನೆ ಪಿದೈ ಮುಖ ಇಂಚ ಪೂದಿದು ಗಿಡ್ಪುನು ತಡ್ಡೆ ತಜ್ಜಿ ಗಿಡ್ಪುನೆಲ್ಲ ಕುಡುತ ಪೂ ಬೋಡು ಕಪ್ಪು ಬೊಕ್ಕ ಮಂಜಲ್ ಗಂಧ ಅರೆಪುವೆರು ఒక కరుంబు దీపేరు నీకు ఇంచ తడ్డ్యాక ఇక బుండ ರಡ್ಡಿರೆ ಪಾಡ್ದು ಬಲಸ್ ದೀಪೆರು
ಒಂಜಿ ಇರೆಟ್ ದೋಸೆ ಪೊದ್ದುಲು ಅವು ಬಲಸನಗ ಪನ್ಪರಿಗೆ ಇಜ್ಜಿಜ್ಜಿ ಪಂದು ಪಂದು ಬಲಸನ್ಗೆ ಇಜ್ಜಿಜ್ಜಿ ಪಂದು ತಡ್ಡೆದ ಚಿಕ್ಕ ಬಲಸನು ಬೊಕ್ಕೊಂಜಿ ಇರೆಕ್ ನುಪ್ಪು ಬೊಕ್ಕ ಮೀಂದ ಕೈಪು ಬಲಸುನು ಇಜ್ಜಿಜ್ಜಿ ಬಂಗಡದ ಮುಟ್ಟೆ ಪನ್ಪೆನ್ಗೆ ತುಂಬುದ ಕಾಲುಡು ಎಂಕ್ ಸರಿ ಗೊತ್ತಿಜ್ಜಿ ನಮ್ಮ ಅಂಚ ಪಂದು ಪಂದು ಬಲಸೊಂದಿತ್ತೆರು ತಡ್ಡೆ ತಚ್ಚಿಗೆ ಕೈ ಮುಗ್ಗುವರು ಒಂಜೊಂಚೂರ್ದ ಒಂಜೊಂಜಿ ಕ್ರಮ ಇಪ್ಪು ಎಣ್ಣೆ ಇಲ್ಲಾಡಿ ಇಂಚ ಮಲ್ಪುವೆರು ಅಂಚನೆ ದುಂಬು ತಡ್ಡೆ ತಜ್ಜಿ ಕೈ ಮುಗಿದು ಪಿರ ತಿರ್ಗನ ಕನ್ನೊಂದು ಕೊನೊಂದಿತ್ತಿರು ವಸ್ತು ಇತ್ತೆ ಎಲ್ಲ ಜೋಕುಲ್ದ ಅಂತೆ ಪುರ ಪೂಜಿ ದೋಸೆ ಪಾಡ್ನೆ ಅಗೆಲ್ ಪಾಡ್ನೆ ಹಿರೇನ್ ಪೂರ ಕನ್ನೊಂದು ಕೊನ್ಬಿನ ತಡ್ಡೆ ತಜ್ಜಿ ತಡ್ಡೆದ ಅಂಟದ ಬನ್ನಾಗ ನಿಮಗೆಲ್ಲಿಗೊಂದು ವಿಡಿಯೋ ಇಷ್ಟ ಅಂಡ್ ಒಂಚೂರು ಲೈಕ್ ಮಲ್ಪಲೆ.